ರೀಲ್ಸ್ ಮಲ್ಪರೆ ಪಿದಾಡ್ದ ಲೊಕೇಶನ್ ನಾಡೊಂದು ಲೊಕೇಶನ್ ನಾಡೊಂದು ಪಿದಾಡ್ದ ಎಲ್ಲಿಯಾ ಕೋಡೆ ಮಲ್ತಿನ ಅಲ್ಪನೇನ ಹಾಂ ಹಾಂ ಕಂಡು ಬುರ್ಚಿ ಬಲ ಕೋಡೆದ ಅಲ್ಪ ಲೊಕೇಶನ್ ನಾಡೊಂದು ಪಿದಾಡ್ದ ತೂಕ ಲೊಕೇಶನ್ ಎಡ್ಡೆ ಎತ್ತಂದ ಅಲ್ಪ ಓಪಿನ ಅದ ಚುಮ್ಮೆ ಪ್ಲೇಸ್ ಮಾತ್ರ ಮಸ್ತ್ ಲಾಯ್ಕೊಂಡು ಅದ ಅದೇ ಪ್ಲೇಸ್ ಲಾಯ್ಕೊಂಡು ಮಾತ್ರ ಮಸ್ತ್ ಓ ಹಾಂ ಬರ್ಪೆ ಕನ್ಪೆ ಅವೇ ಫೈನಲಿ ಹೆಂಗಿಲ್ಲ ಶೂಟ್ ಪೂರ ಮುಗಿಂಡು ಎಲ್ಲ ಗಹನ್ ಮಸ್ತ್ ಮೊಲೇನೊಂಜಿ ಪ್ರಾಕ್ಟೀಸ್ ಮಾಡ್ತಾರೆ ಏತು ಹೊರ್ತು ಯಾನು ಉದ್ದ ಎನ್ನ ಕೈ ತೋಜುಂಡು ಅವು ತೋಜುಂಡು ಫೈನಲಿ ಒಂಜಿ ಮಲ್ತ ಪಂಡ ಎಂಗ್ಲೆ ಕ್ಯಾಮರಾಮ್ಯಾನ್ ಇಜ್ಜಿ ಎಂಕುಲೆ ಐನ್ ತೂದು ಕರೆಕ್ಟ್ ಮಲ್ಪೊಡತ್ತೆ ಅಂಚ ಅದು ಮಸ್ತ್ ಕಷ್ಟ ಅಂಡು ಮಲ್ಲೆಜ್ಜಿ ಮಸ್ತ್ ಖುಷಿ ಆಪುಂಡು ಮಾತ್ರ ಮೆಮೊರಿ ಏಪಲ್ಲ ಅತಗ ಚುಮಿ ಏಪಲ್ಲ ಮೆಮೊರಿ ಎಂಗುಲು ಮೂಲ್ಪ ಬತ್ತ ಮಲ್ದಿನ ಓಕೆ ನನ್ನ ಪೋಯಿ ಗಹನನ್ ಬಿ ಪಾವುಡು ಹೆಂಗೆ ಉಂದೆ ಡ್ರೆಸ್ 4 ಗಂಟೆ ಕರೀಂಡು 5 ಗಂಟೆ ಮೀರು ಬರ್ಪೆ ಅಂತೀರು ಪೋಯ್ ನನ್ನ ಪಯಣ ಅಮ್ಮ ಇಲ್ಲಗ ಓಕೆ ಗಂಟೆ ಆಯ್ತು ನೀರು ಕೂತುಂಡೆ ಗಂಟೆ ಆಯ್ತು 5 ಗಂಟೆ ಅಂಡತ ಗಂಟೆ ಆಯ್ತು 5 ಮತ್ತೆ ಹಸ್ಬೆಂಡ್ ಬರ್ತೀರಿ ಮೀರ ಗೊತ್ತಿರು ದೀಪದ ಇದೆ ಬೋಕಿನಿ ಇದೇ ಬಂಡಾರಿಗೆ ಬೆದ್ರಾಗ ಬಾಡಿಗೆ ಉಂಡು ಮಂಚದ್ದು ಬಂದಾಗ ಲೇಟ್ ಆಪುಂಡೆ ಮಂಚದ್ದು ಲಗೇಜ್ ಪೂರ ಇತ್ತೆ ದಿಯೋನಿಲ್ಲ ಅಂಚನೆ ನಾನು ಉಪ್ಪಡ್ಡ ಡಬ್ಬಿಲ್ಲ ದಿಸೆ ಅಮ್ಮದು ಹಲಕ್ಲೆ ದೀಪ ಅವನು ಏನಾಗುತ್ತೆ ನೆನ್ನ ಒಂದು ಕ್ಯೂರ್ ಅತ್ತಿಯ ಒಂದೊಂದು ಕ್ಯೂರ್ ಸ್ಕಿನ್ ಪತ್ತೊಂದೆ ಮೂಲುಂಡು ಡಬ್ಬೆ ಮೇಯ್ನ್ ಕ್ಯೂರ್ ಸ್ಕಿನ್ದ ಬೊಕ್ಕೊಂಜೊಂದು ಹೇರ್ದ ಎನ್ನ ಸ್ಟ್ರೈಟಿಂಗ್ದ ಕಂಡೀಷ್ನರ್ ಶಾಂಪು ಪೂರ ಕಾಸ್ಟ್ಲಿಯಾ ತುತ್ತು ಬೂರ್ನದಿ ಹೆಜ್ಜೋಲಿ ಒಕ್ಕ ಗಹನ 2-3 ಗೊಬ್ಬುನ ಬತ್ತೊಂದುಂಡು ಒಕ್ಕ ಬ್ಯಾಗ್ ಒಕ್ಕ ಉಪ್ಪಡ್ದ ಬಲಿ ಸೊ ಉಪ್ಪಡ್ದ ಡಬ್ಬೆ ಬತ್ತೊಂದೆ ಸ್ವಲ್ಪ ಲಾಯ್ಕ್ ಒಂದು ಆತನು ಏನಾಗುತ್ತಂಡೆ ನಾವು ಸಿರಿಂಟದು ಸೊ ಉಪ್ಪಡ್ದ ಡಬ್ಬೆ ಬೊಕ್ಕೊಂಜಿ ಅಮ್ಮಗ ಬೆಡ್ ಕೊನೆ ಯಾರುಂಡು ಪಂಡ 3 ಬೆಡ್ ಕೊಣ್ತುಂಡತೆ ಸೊ ಒಂಜಿ ಅವಜಿ ಪಿರೊಂಜಿ ರಡ್ಡು ಕೊನೋಡಿಗೆ ಅಂಚ ಪಂಡ ಏನೈತೆ ಮೆಗ್ದಿ ಡೆಲಿವರಿ ಬರ್ಬಲ್ಲತೆ ಸೊ ಅಂಚದು ಅಲೆಗ್ಲ ಆಪುಂಟಂದು ಬೆಡ್ ಕೊನೆ ಉಂಟು ಅಂಚನೆ ನಮ್ಮಗ ಮೀನು ಬೋಡತ್ತಿನ ಹೋಗುತ್ತಂಡೆ ಡೀಸೆಲ್ಗೆ ಬಾಟ್ಲಿ ಬತ್ತ ನೋಡು ಡೀಸೆಲ್ಗೆ ಒಂದು ಕತಂಗ ಬಾಟ್ಲಿ ಏನಾದ್ರು ಡೀಸೆಲ್ಗೆ ಒಂಜಿ ಮಲ್ಲ ಬಾಟ್ಲಿ ಡೀಸೆಲ್ ಕೊಂಡು ಪಂಡ ಜಾತ್ರೆಗೆ ಪಡ 2-3 ಕೊಣತ್ತಿನ ಖಾಲಿ ಅದು ತಿಕ್ಕೋಡು ಒಂಜಿ ಮೇನಾದು ದೀಕ ಗಹನ್ನ ತುಲೆ ಡ್ರೆಸ್ ಎಂಚ ತೋಜುಂಡು ಗಾಂಧುಲೆ ಶೋಕ್ ತೋಜುಂದಿಲ್ಲ ಗಹನ್ನ ಡ್ರೆಸ್ ಅತ್ತಮ್ಮ ತುಲೆ ಎಡ್ಡೆ ತೋಜು ಎಡ್ಡೆ ತೋಜ ಏಕ್ ಶೋಕ್ ತೋಜುಲಿಯಾ ಓಕೆ ನನ್ನ ತೂಕ ಏನ ಪೂರ ಉಳ್ಳೇಡು ಪೂರ ಒಂಜಿ ರೌಂಡ್ ಪಾಡ್ದು ಬರ್ಕ ಏನ ಪೂರ ಪತ್ತೊಂಡು ಈ ಚಾರ್ಜರ್ ನನ್ನ ಪೇಜಿ ಚಾರ್ಜರ್ ಹಾಂ ಚಾರ್ಜರ್ ಒಂಜಿ ಪತ್ತೊಂಡು ನಾನು ಬಾಕಿ ಇಜ್ಜದ ಹೆಂಗು ಬುಲ್ಲು ಏನು ಚೀರ್ ಪತ್ತೊಂಡನಾ ಬಲ ಓಕೆ ಅಂಕಲು ಇಲ್ಲರ್ದು ಸೀದಾ ಪಿದಾಡ್ದು ಡೀಸೆಲ್ ಪತ್ತೊಂದು ಬೊಕ್ಕ ಬೇಟ್ ಕಂಡ್ರೆ ಪೋಯ ಒಂದು ಬೆಡ್ಡಿಗೆ ಸರಿ ಆಗುತ್ತೆ ಅವು ಬೆಡ್ಡಿಗೆ ಓಕೆ ಓಕೆ ಆವಿಯೇ ಎಲ್ಲೇ ಒಂದತ मेरे बेड कटोंदु लेरु अंचेड बर्सा दोजी दिंतुले इंदे अवी
ಬರ್ಸ ತಿಕ್ಕ ಚಂಡಿ ಅಪ್ಪ ನಾಲ್ಕು ಲಕ್ಕೇಜ್ ಒಬ್ಬೋ ಬರ್ಸ ತೋಜು ಕಟ್ತಾ ಇದ್ದಾರೆ ಅಮ್ಮ ಬರ್ಸ ತುಲೆ ಬೇತು ಜೋರು ತೋಜಿದನು ಅತ್ತ ಗಹನ ಬರ್ಸ ತುಲಗೆ ಹೋಗಿ ನಾನು ಸೀರೆಲ್ಲ ಪುಲ್ಲರೆ ಕೊರ್ರೆ ಪೋರೆತ್ತನ ಪಂಡ ಒಂದು ದೇವಸ್ಥಾನ ಕೊಡ್ತೀನಿ ಸೀರೆ ಅವೆಲ್ಲ ಜಂಗ್ಲಿಗೆ 18 ತಾರೀಕು ವ್ಯಾಲೆಂಟೈರ್ ಆದ ಬೇಲೆ ಮಲ್ಪೆ ದೇವಸ್ಥಾನ ಅಂಚದು ಪುಲ್ಲರೆ ಕೊಡ್ದೆ ಪೋಪೆ ಬಂದು ಬೊಕ ರಿಟರ್ನ್ ಬನ್ನಾಗ ದಿತ್ತನೊಲ್ಲೆ ತಗೊಂಡು ಪುಲ್ಲರೆ ಕೊರ್ರೆ ಪೋಯೆ ನಾನು ಚಾಪರುಡು ಒಂದೆನ್ನಿಯ ಮುನ್ಕುರುಡು ಬಟ್ ಬರ್ಸ ತೋಜಿನಾಗ ಬುಚ್ಚಿಂದಾಂಡೆ ಸೊ ಜ್ಯೂಸ್ ಪರ್ರೆ ಉಂದದ ಆ್ಯಕ್ಚುಲಿ ಚಾಪರ್ರೆ ಅಂತ ಬರ್ತೀನಿ ಬಟ್ ಮೂಲಿತೆ ಫುಲ್ಲು ಮೋಡಾತಂದು ಮೋಡಾಂಡ ನಮ್ಮ ಬೆಡ್ ಚಂಡಿ ಹಾಕ್ಬಿಡು ಪಂಡ ಬರ್ಸ ಬತ್ತಂದ ಅಂಚದು ಇತ್ತೆ ರಪ್ಪ ಚಾಪರ್ನ ಒಂದು ಅರ್ಧ ಗಂಟೆ ಎಲ್ಲ ಹೋಟೆಲ್ಗೆ ಬೋಡು ಸೊ ಅಂಚದು ರಪ್ಪ ಒಂದು ಜ್ಯೂಸ್ ಬರ್ದು ಪೋಯಿಂದೆ ಹಸ್ಬೆಂಡ್ ಅವ್ನು ನಿಂತು ತೇರ್ಕೊಲೆ ಎಂಗ್ಲಿಗೆ ಬರ್ಸ ತಿಕ್ಕರೆ ಬಲ್ಲಿ ಬಂದು ಎಂಗುಲು ಚಾಪರ್ ಅಂದೆ ಎಂಗುಲು ಜ್ಯೂಸ್ ಬರ್ನಿ ಪಂಡ ಅಲ್ಪ ಒಂಜಿ ಟೈಮ್ ಒರಿಸಾಗ ಪಂಡು ಬಟ್ ಎಂಕ್ಲಿಗೆ ಬರ್ಸ ತಿಕ್ಕಂಡು ಸೊ ಕೆರೆಯರ್ದ ಮಿತ್ತಿತ್ತಿನ ಬೆಡ್ನ ಎಂಗುಲು ಸೀಟಿಗೆ ಪಾಡ್ದು ಪತ್ತೊಂಡ ಎಂಗ್ಲಿಗೆ ಮುಚ್ಚುರುಡು ತಿಕ್ಕೋದೇನ ಬರ್ಸ ಇಲ್ಲಾಗ ಮುಟ್ಟಲ್ಲ ಬರ್ಸ ತೆಡಿಲೆ ಸೊ ಸಾಕಾದ ಪೋಂಡು ದಬ್ಬು ಕಟ್ಟೊಂತು ನಾ ಬೆಡ್ಡನ್ನು ಪತ್ತೊನ್ನಾಗ ರೀಚಾಯ ಓಲ್ನಿರ್ದಿ ದಿಪ್ಪಮ್ಮಿ ಕಟ್ಟನು ಓಲ್ನಿರ್ ಬೈಜ್ಜರಮ್ಮ ಬರ್ಸ ಐತೆ ನೀನು ಇಂಚ ಅಂಜಿಕೊಂದೀಪಿನಿ ಮತ್ತೇರಾ ಎಂತ ಹೇಗೆ ಕೊಂಡೋಗುದಾ ಪತಾರ ಬರ ಮಕ್ಕ ಬಾಕಿದ ಮುಲ್ಪ ಗಿಪ್ಪುಡತ್ತ ದೊಡ್ಡ ಇರೇ ಫೋನ್ ಮಲ್ತನಿ ಏತು ಫೋನ್ ಮಲ್ತೆ ಕೊಲ್ಲೆ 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 ಇಲ್ಲ ಬತ್ತ ಮಾರೆ ಬರ್ಸನೆ ಬರ್ಸ ತೆಡಿಲ್ ಬರ್ಸ ದೇವಾ ಸಿರಿಂಟ ತಿನ್ಬರು ನಿಮ್ಮ ಮಾಮಿ ಕೈ ಬಾಡಿ ನೆಟ್ಟು ಸಿರಿಂಟುಂಡು ಬೊಕ್ಕ ಹೆಂಗೆ ಗೊತ್ತು ನಾವು ಹಾಳಾತು ಪೂರ ಅತ್ತ ಚುಮ್ಮಿ ಚುಮ್ಮಿ ಇಜ್ಜಾಣ್ ಅವು ಬೆಡ್ ಕನ್ಫರ್ಮ್ ಬಿಡ್ಚುಲೈ ಅಮ್ಮಿ ಚುಮ್ಮಿ ಉಪ್ಪಡು ಅಡಿಕ್ ಮತ್ತೊಂದೇ ಬರ್ತೀನಿ ಇನ್ನೊಂದು ತಿಕ್ಕೋನೆ ಟಾಪ್ ಜೊತೆ ಉಂಡಿ ಉಂಡಿ ಆಯ್ತು ಕಾಸ್ಟ್ಲಿ ಆಯ್ತು ಕಾಸ್ಟ್ಲಿ ಅಂತ ಸಮಯ ಪೂರ್ಣ ಆಗಿದ್ದೇನೆ ಇನ್ನು ಎಡ್ಡೆದ ಅವು ಆನಿ ಕಣದಿನ ಒಂದು ಕಮ್ಮಿದ ಒಂದು ಎಡ್ಡೆದ ನಾನು ಮಲಗುತ್ತೇನೆ ನನಗೆ ಮಲಗಲಿಕ್ಕೆ ತಿನ್ನಿರ್ದ ತಂದಿದ್ದಿ ಕೋರಿದ ಕಜಿಪು ಮಲ್ದೇರು ಟೈಸನಮ್ಮ ಟೊಮೆಟೊ ಸಾರು ಅಬ್ಬಾ ಮಿಂಚಿ ನಾಮ ಪಾಡ್ತೀನಿ ಅದೇ ತಿನ್ಲಿಗೆ ಬಡದಿದ್ದಾನ ಹಾಂ ಉಪ್ಪಡ್ಗ ಉಪ್ಪಡ್ಗ ನಾನು ಉಪ್ಪಡೋಡ ಮಗ ತಿಂತೀನಿ ತಿಂದು ಹಾಂ ಆಯ್ತು ತಿನ್ ಟೇಸ್ಟ್
ಊಟ ಮಾಡುದನ ನಮ್ಮನ್ನು ಬಿಟ್ಟು ಊಟ ಮಾಡುದನ ನಮ್ಮನ್ನು ಬಿಟ್ಟು Iyon pa na. Okay pa. ಅಜಯ್ ಇದೆ Lori, basta pa. ಲಾರಿ ಬಸ್ ಬಾಲ್ ಉಂಡು Ay, tungla ida. Dada, killa. ಬಾಲ್ ಉಲೇದಿತ್ತಲ್ಲ ಚುಮಿ ಬಾಲ್ ಉಂಡು ಹಾಲ ಉಲ್ಲು ಬಾಲ್ ಉಲ ಉಲು ಬಾಯ್ ಬೆಲ್ಲ ಪೋಲೆ ಫೋನ್ ಅಲ್ಪ್ಲೆ ಬೆಳ್ಮನೆ ಎತ್ತಿಬಕ್ಕ ಬೆದ್ರಡ್ ಬೆಲ್ಲ ಪೋಲೆ ನಾನು ಅರ್ಜೆಂಟ್ ಮಾಲ್ ಪೋಡ್ಸಿ ಕೇಂಡ ಅಂದ್ ಮೆಲ್ಲ ಪೋಲೆ ಫೋನ್ ಅಲ್ಪ್ಲೆ ಚಿಂಟು ಟಾಯ್ಲೆಟ್ ಮಲ್ಲೇಜಿ ಟಾಯ್ಲೆಟ್ ಉಲ್ಲದ ಬಾಯ್ ಮೆಲ್ಲ ಪೋಲೆ ಪೂರ ಪತ್ತೊಂಡಾರತ್ತ ನಾನ ಫೋನ್ ಅನ್ಪ್ಲೆ ಹಸ್ಬೆಂಡಿಗೆ ಬೆದ್ರಾಗ ಬಾಡಿಗೆ ಎತ್ತಾನೆ ಸೊ ಒಣಸದು ಪೋಯರು ಸೊ ಇಂಕಲ್ಲ ಒಣಸ್ ಮಲ್ತದ್ದು ಇಂಥ ವ್ಲಾಗ್ ನಾನು ಎಂಡ್ ಮಲ್ಪೆ ಈತ ಈ ಇಲ್ಲಿ ವ್ಲಾಗ್ ಇಷ್ಟ ಲೈಕ್ ಕೊರಲಿ ಶೇರ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಮಸ್ತೆ.